ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 20-10-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 28-3-2002 ಮಧುಬನ. ಈ ವರ್ಷನು ನಿರ್ಮಾಣ ನಿರ್ಮಲ ವರ್ಷ ಬೊಕ್ಕ ವ್ಯರ್ಥೋದು ಮುಕ್ತಾಪನ ಮುಕ್ತಿ ವರ್ಷವಾದ ಆಚರಣೆ ಮಲ್ಪಲೆ. ಇನಿ ಬಾಪ್ತಾದ ತನ್ನ ನಾಲ್ ಕಡೆತ ಜೋಕುಲ್ನ ಮಸ್ತಕಡು ಮೆನ್ಕುನ ಮೂಜಿ ರೇಖೆನು ತೂವೊಂದುಲ್ಲೆರ್. ಸುರುತ ರೇಖೆ ಪ್ರಭು ಪಾಲನೆದ ರೇಖೆಯಾದುಂಡು, ರಡ್ಡನೇ ರೇಖೆ ಶ್ರೇಷ್ಠ ವಿದ್ಯಾ ರೇಖೆ, ಅಂಚನೆ ಮೂಜಿನೇ ರೇಖೆ ಶ್ರೇಷ್ಠ ಮತದ ರೇಖೆಯಾದುಂಡು. ಈ ರೀತಿ ಮೂಜಿ ರೇಖೆಲು ಮೆನ್ಕೊಂದುಂಡು. ಈ ಮೂಜಿ ರೇಖೆಲು ಸರ್ವೆರ್ನ ಭಾಗ್ಯದ ರೇಖೆಯಾದುಂಡು. ನಿಕುಲು ಮಾತೆರ್ಲ ಸಹ ತಮ್ಮ ಮೂಜಿ ರೇಖೆಯನ್ನು ತೂವೊಂದುಲ್ಲರತ್ತೆ. ಪ್ರಭು ಪಾಲನೆದ ಭಾಗ್ಯ ನಿಕುಲು ಬ್ರಾಹ್ಮಣ ಆತ್ಮದ ಮಿನಃ ಬೊಕ್ಕ ಏರೆಗ್ಲ ಸಹ ಪ್ರಾಪ್ತಿಯಾದುಪ್ಪುಜಿ. ಪರಮಾತ್ಮ ಪಾಲನೆ ಈ ಪಾಲನೆರ್ದು ಏತೊಂಜಿ ಶ್ರೇಷ್ಠ ಪೂಜ್ಯನೀಯಾದುಲ್ಲೆರ್. ಯಾನ ಆತ್ಮಗು ಪರಮಾತ್ಮ ವಿದ್ಯೆದ ಅಧಿಕಾರ ಪ್ರಾಪ್ತಿ ಆಪುನು ಪಂದ್ ಸ್ವಪ್ನೋಟ್ಲ ಏಪಾಂಡಲ ಯೋಚನೆ ಮಲ್ತಿದ್ದಾನೆ. ಆಂಡ ಇತ್ತೆ ಐನ್ ಸಾಕಾರಡು ಅನುಭವ ಮಲ್ತೊಂದುಲ್ಲರು. ಸ್ವಯಂ ಸದ್ಗುರು ಅಮೃತ ವೇಳೆಡ್ದು ರಾತ್ರಿದ ಮುಟ್ಟ ಪ್ರತಿಯೊಂಜಿ ಕರ್ಮದ ಸಲುವಾದ ಶ್ರೇಷ್ಠ ಮತನು ಕೊರ್ದು ಕರ್ಮ ಬಂಧನನು ಕರ್ಮ ಸಂಬಂಧಡು ಪರಿವರ್ತನೆ ಮಲ್ಪನ ಶ್ರೀಮತನು ಕೊರ್ರೆ ನಿಮಿತ್ತ ಮಲ್ಪೇರ್ ಪಂದುಲ ಸಹ ಸ್ವಪ್ನೋಡ್ಲ ಇಜ್ಜಂಡ್. ಆಂಡ ಇತ್ತೆ ತಮ್ಮ ಪ್ರತಿಯೊಂಜಿ ಕರ್ಮ ಶ್ರೀಮತದೊಳಗೆ ನಡತೊಂದುಂಡು ಪಂದು ಅನುಭವರ್ದು ಪನ್ಪರು. ಇಂಚಿನ ಅನುಭವ ಉಂಡೆ. ಇಂಚಿನ ಶ್ರೇಷ್ಠ ಭಾಗ್ಯನು ಪ್ರತಿಯೊಂಜಿ ಪಾಲಿಡ್ಲ ಬಾಪ್ತಾದಲ ಸಹ ತೋದು ತೋದು ಹರ್ಷಿತಾವೊಂದುಲ್ಲ. ವಾಹಿಯನ್ನು ಶ್ರೇಷ್ಠ ಭಾಗ್ಯವಂತ ಜೋಕ್ಲೆ ವಾಹು ಜೋಕ್ಲು ಪನ್ಪೇರು ಪನ್ಪೇರು ವಾಹು ಜೋಕ್ಲೆ ವಾಹು ವಾಹು ಬಾಬಾ ವಾಹು ಬೊಕ ಬಾಬಾ ಪನ್ಪೇರು ವಾಹು ಜೋಕ್ಲೆ ವಾಹು. ಇನಿ ಅಮೃತ ವೇಳೆಡ್ದು ರಡ್ಡು ಸಂಕಲ್ಪಡ್ದು ಜೋಕುಲ್ನ ರಡ್ಡು ಅತಂಡ ನೆನಪು ಬಾಪ್ತಾದನ ಕೈತಲ್ ಮುಟ್ಟುಂಡು. ಸುರುತಾದ ಕೆಲವು ಜೋಕ್ಲೆಗ್ ಚಾರ್ಟು ಒಪ್ಪಿಸವನ ನೆನಪಿತ್ತಂಡು. ರಡ್ಡನೆಯದು ಬಾಬನ ಸಂಘದ ರಂಗದ ಹೋಳಿದ ನೆನಪಿತ್ತಂಡು. ಮಾತೆರ್ಲ ಹೋಳಿನ ಆಚರಣೆ ಮಲ್ಪರ ಬೈದರತ್ತೆ. ಬ್ರಾಹ್ಮಣರ್ನ ಭಾಷೆಡ್ ಆಚರಣೆ ಮಲ್ಪನವು ಪಂಡ ಆಚರಣೆ ಲೆಕ್ಕ ಆಪುನಾದುಂಡು. ಹೋಳಿನ ಆಚರಣೆ ಮಲ್ಪನವು ಪಂಡ ಹೋಳಿ ಆಪುನಾದುಂಡು ಪಂಡ ಪವಿತ್ರ ಆಪುನಾದುಂಡು. ಬ್ರಾಹ್ಮಣ ಜೋಕುಲು ಪರಮ ಪವಿತ್ರ ಆದುಪ್ಪುನವು ಸರ್ವೆರಡ್ದಲ ಭಿನ್ನ ಅಂಚನೆ ಪ್ರಿಯಾದುಪ್ಪುನೇನು ಬಾಪ್ತಾದ ತೂವೊಂದುಲ್ಲೆರ್. ಅಂಚನೆ ತೂಪುನಂಡ ಬಾ ದ್ವಾಪರದ ಆದಿದ ಮಹಾನ್ ಆತ್ಮ ಬೊಕ್ಕ ಸಮಯದ ಪ್ರತಿ ಸಮಯ ಬರ್ಪುನಂಚಿನ ಅತನ ಬೈದಿನಂಚಿನ ಧರ್ಮ ಪಿತರ್ಲ ಸಹ ಪವಿತ್ರ ಆದುಲ್ಲೆರ್. ಆಂಡ ನಿಖಿಲ್ನ ಪವಿತ್ರತೆ ಮಾತೆರ್ದಲ ಶ್ರೇಷ್ಠವಾದುಂಡು ಅಂಚನೆ ಭಿನ್ನವಾದುಂಡು. ಇಡೀ ಕಲ್ಪಡು ಓವ್ವೆ ಮಹಾನ್ ಆತ್ಮ ಧರ್ಮಾತ್ಮ ಧರ್ಮ ಪಿತಾದುಪ್ಪು ಆಂಡ ನಿಖಿಲ್ನ ಆತ್ಮ ಶರೀರ ಬೊಕ್ಕ ಪ್ರಕೃತಿಲ ಸಹ ಪವಿತ್ರವಾದುಂಡು. ಇಂಚಿನ ಪರಮ ಪವಿತ್ರ ಇಡೆಮುಟ್ಟಗಲ ಏರ್ಲ ಸಹ ಆದಿಜ್ಜಿ ಅಂಚನೆ ಆಯರ್ಲ ಸಾಧ್ಯಜ್ಜಿ. ತಮ್ಮ ಭವಿಷ್ಯ ಸ್ವರೂಪನ್ನು ದುಂಬು ಕನವಲ್ಲೇ ಕಣತರ ಮಾತನಾಲ ಎದುರು ತಮ್ಮ ಭವಿಷ್ಯ ರೂಪ ಪತ್ತಂಡೆ ಆಪುನೋ ಅತಿ ಇಜ್ಜೋ ಪಂದು ತಮ್ಮ ಭವಿಷ್ಯ ರೂಪ ಗೊತ್ತಿಜ್ಜೆ. ಎಂಚಿನ ಆಪುನೋ ಎಂಚಿನನೆ ಆಂಡಲ ಸಹ ಪವಿತ್ರ ರತ್ತೆ. ಶರೀರಲ ಸಹ ಪವಿತ್ರ ಆತ್ಮಲ ಸಹ ಪವಿತ್ರ ಪಾವನ ಸುಖದಾಯಿ ನಿಖಲ್ನ ನಿಶ್ಚಯದ ಲೇಖನಿರಿದು ಭವಿಷ್ಯದ ಚಿತ್ರನು ದುಂಬು ಕನಾಯರ ಸಾಧ್ಯ ಉಂಡೆ. ನಿಶ್ಚಯ ಉಂಡೆ. ಶಿಕ್ಷಕರಿಗೆ ನಿಶ್ಚಯ ಉಂಡೆ. ಎಡ್ಡ ವಿಷಯ ಒಂಜಿ ಸೆಕೆಂಡ್ ತನ್ನ ಭವಿಷ್ಯ ಚಿತ್ರನು ದುಂಬು ಕನಾಯರ ಸಾಧ್ಯ ಉಂಡೆ. ಒಂಜಿ ವೇಳೆ ಕೃಷ್ಣೆ ಅಂತೂ ಆದುಪ್ಪು ಅಂಡ ಕೃಷ್ಣನ ಜೊತೆಗಾರರ ಅಂತೂ ಆಪರತ್ತೆ. ಜೊತೆಗಾರರ ಆಪನಲ ಸಹ ಏತೊಂಜಿ ಎಡ್ಡೆ ಆದುಂಡು. ಅಂಡ ಚಿತ್ರಕಾರರ ಬರ್ಪುಂಡು ಅತ್ತು ಇಜ್ಜೋ. ಕೇವಲ ನಿಖಲ್ನ ಎದುರುಡು ನಿಕ್ಲೆನ್ ತೂವನ್ಲೆ ಇತ್ಯಂತು ಸಾಧಾರಣವಾದುಲ್ಲೆ ಎಲ್ಲೆ ಪಂಡ ನಾಟಕದ ಎಲ್ಲೆ ಪವಿತ್ರ ಶರೀರ ಧಾರಿಯಾವಡಾಪುಂಡು. ಪಾಂಡವೆರು ಎಂಚಿನಂದು ತೆರಿಯುಣರು ಪಕ್ಕಾತ್ತೆ ಗೊತ್ತುಜ್ಜಿ ಆಪುಂಡೋ ಇಜ್ಜೋ ಪನ್ಪುನ ಸಂಶಯ ಅಂತೂ ಇಜ್ಜಿತಾನೆ. ಸಂಶಯನೇ ಇಜ್ಜತ್ತೆ ಪಕ್ಕಾತ್ತೆ. ರಾಜಯೋಗಿ ಆದುಪ್ಪರು ಪನ್ನಗ ರಾಜಾಧಿಕಾರಿಯ ಆವಡಾಪುಂಡು. ಬಾಪ್ತಾದ ಮಸ್ತು ಸರಿ ನೆನಪುನು ಕನತೇರು ಬಾಬಾ ನಿಕ್ಲೆಗಾದ ಉಡುಗೊರೆನು ಕನೈದೆ ಅತನ ಕಣೈದೇರು. ಅಂಚಂದು ವಾ ಉಡುಗೊರೆನು ಕಣೈದೇರು. ಸ್ವರ್ಣಿಮ ಪ್ರಪಂಚ ಸತ್ವಪ್ರಧಾನ ಜಗತ್ತದ ಉಡುಗೊರೆ ಕಣೈದೇರು. ಈ ನಿಶ್ಚಯ ಉಂಡೆ. ನಿಶ್ಚಯದ ಗುರುತು ಆತ್ಮಿಕ ನಶೆಟುಪ್ಪುನಾದುಂಡು. ಏತೇತ ನಿಖಲ ರಾಜ್ಯದ ಇಲ್ಲದ ಅಂಚನೆ ತಮ್ಮ ರಾಜ್ಯದ ಕೈತಲ್ ಬರ್ಪರು. ಅಪಗ ನಿಕ್ಲೆ ಕುಟ ಕುಟ ನಿಖಲ್ನ ಮಧುರ ಇಲ್ಲದ ಬೊಕ್ಕ ಮಧುರ ರಾಜ್ಯದ ಸ್ಮೃತಿ ಸ್ಪಷ್ಟವಾದ ಬರೋಡಾಪುಂಡು. ಇಂದು ಸಮಯದ ಕೈತಲ್ ಬರ್ಪುನೆತ ಚಿಹ್ನೆಯಾದುಂಡು. ಇಂಚ ನಿಖಲ್ನ ಇಲ್ಲು ನಿಕಲ್ನ ರಾಜ್ಯ ಸ್ಪಷ್ಟವಾದ್ ಸ್ಮೃತಿಕ್ ಬರ್ಪುಂಡು. ಮೂಜಿನೇ ಕಣ್ಣುದ ಮುಖಾಂತರ ಸ್ಪಷ್ಟವಾದ್ ತೋಜುಂಡು. ಇಂದು ಬ್ರಾಹ್ಮಣರು ಎಲ್ಲೆ ದೇವತೆಲು ಪಂದ್ ಅನುಭವ ಆಪುಂಡು. ಏತ್ ಸರಿ ಪಾತ್ರ ಪೂರ್ತಿ ಮಲ್ತುದು ತಮ್ಮ ಇಲ್ಲ್ ಬೊಕ್ಕ ತಮ್ಮ ರಾಜ್ಯಡ್ ಪೋದುಲ್ಲರ್ ಪಂದ್ ನೆನಪುಗ್ ಬರ್ಪುಂಡೇ. ಕುಡ ಇತ್ತೆ ಪೋಡಾಪುಂಡು. ಬಾಪ್ದಾದ ವರ್ತಮಾನ ಸಮಯದ ಮಾತೆರ್ನಲ ಫಲಿತಾಂಶನ್ ತೂಯೆರ್. ಡಬಲ್ ವಿದೇಶದಕುಲು ಆದುಪ್ಪು ಅತ್ತುಂಡ ಭಾರತವಾಸಿ ಆದುಪ್ಪು ಮಾತ ಜೋಕುಲ್ನ ಫಲಿತಾಂಶಡ್ ವರ್ತಮಾನ ಸಮಯಡ್ ಜೋಕುಲಾಟಿಗೆತನದ ಮಸ್ತ್ ಪೊಸ ಪೊಸ ರೂಪಡ್ ಉಪ್ಪುನೆನ್ ತೂಯೆರ್. ಮಸ್ತ್ ಪ್ರಕಾರದ ಜೋಕುಲಾಟಿಗೆ ಉಂಡು. ತನ್ನ ಮನಸ್ಸುಡೆ ಯೋಚನೆ ಮಲ್ಪೆರ್ ಈ ರೀತಿ ಮಾತಲ ನಡಪುಂಡು. ಇತ್ತೆತ್ತೆದ ದಿನಕುಲೆಡ್ ಮಾತ ಪಾತೆರೊಡು ಇಂದು ವಿಶೇಷ ಸ್ಲೋಗನ್ ಆದುಂಡು. ಮಾತ ನಡತೊಂದುಂಡು. ಇಂದು ಜೋಕುಲಾಟಿಗೆ ಆದುಂಡು. ಜೊತೆಟ್ ಒಂತೆ ಒಂತೆ ಬೇತೆ ಬೇತೆ ಪ್ರಕಾರದ ಪುರುಷಾರ್ಥ ಅತ್ತುಂಡ ಸ್ವಪುರ ಪರಿವರ್ತನೆಡ್ ಜೋಕುಲಾಟಿಗೆ ಜೊತೆ ಒಂತೆ ಪರ್ಸಂಟೇಜ್ ಡ್ ಆಲಸ್ಯಲ ಉಂಡು. ಆದ್ ಬುಡ್ಪುಂಡು. ಮಲ್ಪ ಈ ರೀತಿ ಪೊಸ ಪೊಸ ಪ್ರಕಾರದ ಜೋಕುಲಾಟಿಗೆದ ಪಾತೆರೊನು ಬಾಪ್ದಾದ ತೂವೊಂದುಲ್ಲೆರ್. ಐನೆರ್ದವರ ತನ್ನ ಸತ್ಯ ಹೃದಯರ್ದ್ ಜೋಕುಲಾಟಿಗೆರ್ದ್ ಅತ್ತ್ ಚಾರ್ಟ್ ನ್ ಖಂಡಿತ ದೀವೊಡು. ಬಾಪ್ದಾದ ಫಲಿತಾಂಶನ್ ಪನೊಂದುಲ್ಲೆರ್ ಪನ್ ಪಂತೆರತೆ. ಇಜ್ಜಿ ಪಂದಿತ್ತುಂಡ ಕೇವಲ ಪ್ರೀತಿ ಮಲ್ಪೊಡು ದಾನೆ. ಇಂದು ಸಹ ಪ್ರೀತಿಯೇ ಆದುಂಡು. ಮಾತ ಜೋಕುಲ್ನೊಟ್ಟಿಗೆ ಬಾಪ್ದಾದಗ್ ಏತೊಂಜಿ ಪ್ರೀತಿ ಉಂಡು. ಮಾತ ಜೋಕುಲು ಬ್ರಹ್ಮಬಾಬನ ಜೊತೆ ಜೊತೆಗ್ ತನ್ನ ಇಲ್ಲ್ ಇಲ್ಲಗ್ ಪೋಡು. ಪಿರ ಪಿರ ಬರ್ರೆ ಬಲ್ಲಿ ಜೊತೆ ಜೊತೆಟೇ ಪೋಡಾಪುಂಡು. ಜೊತೆಟ್ ಪೋಯೆರೆ ಸಮಾನರಂತೂ ಆವೊಡತ್ತೆ. ಸಮಾನತೆ ಇಜ್ಜಂದೆ ಜೊತೆಯಾದ್ ಪೋಯೆರೆ ಸಾಧ್ಯ ಇಜ್ಜಿ. ಬೊಕ್ಕ ನಿಕಲ್ನ ರಾಜ್ಯಡ್ ಸುರುತ ರಾಜ್ಯಡ್ ಜನ್ಮಡ್ ಸುರುತಕುಲೇ ಪೋಪರತ್ತೆ. ಒಂಜಿ ವೇಳೆ ರಡ್ಡನೆದ, ಮೂಜಿನೆತ ಜನ್ಮಡ್ ಬತ್ತುದು ಎಡ್ಡೆ ರಾಜ ಆಂಡಲ ಸಹ ರಡ್ಡನೆತಕುಲು, ಮೂಜಿನೆತಕುಲು ಪಂದೇ ಪನೊಡಾಪುಂಡತ್ತೆ. ಜೊತೆಟ್ ಪೋಡು ಬೊಕ್ಕ ಜೊತೆಟ್ ಬ್ರಹ್ಮ ಬಾಬಾಲೆಕ ಸುರುತ ಜನ್ಮೊಗು ಅಧಿಕಾರಿ ಆವೊಡು. ಇಂಬೆರ್ ಆದುಲ್ಲೆರ್ number one pass with honour ಆಪುನಾರ್. ಐನೆರ್ದಾವರ pass with honour ಆವೊಡೋ ಅತ್ತ್ ಪಾಸ್ ಮಾರ್ಕ್ಸ್ ದೆತೊಂಡ ಸರಿಯೇ ಸರಿದಾನೆ. ಎಂಕುಲು ಎಂಚಿನೆನ್ ಮಲ್ತೊಂದುಲ್ಲ, ಎಂಚಿನ ಆವೊಂದುಲ್ಲ ಇಂದೆನ್ ಬಾಪ್ದಾದ ತೂಪುಜೆರ್ ಪಂದ್ ಏಪಲ ಸಹ ಈ ರೀತಿ ಯೋಚನೆ ಮಲ್ಪೊರ್ಚಿ. ಇಂದೆಟ್ ಏಪಲ ಸಹ ಜೋಕುಲಾಟಿಗೆಡ್ ಬರ್ರೆ ಬಲ್ಲಿ. ಬಾಪ್ದಾದನು ಒಂಜಿ ವೇಳೆ ಒವ್ವೆ ಬಾಲೆ ತನ್ನ ಹೃದಯದ ಚಾರ್ಟ್ ನ್ ಕೇಂಡೆರ್ಡ ಪನೊಲಿ. ಆಂಡ ಇತ್ತೆ ಪನ್ಪುಜೆರ್. ಬಾಪ್ದಾದ ಪ್ರತಿಯೊಂಜಿ ಮಹಾರಥಿ ಕುದುರೆ ಸವಾರ ಮಾತೆರ್ನಲ ಚಾರ್ಟ್ ನ್ ತೂವೊಂದುಲ್ಲೆರ್. ಕೆಲವೊಂದು ಸರಿ ಬಾಪ್ದಾದಗ್ ಮಸ್ತ್ ಕನಿಕರ ಬರ್ಪುಂಡು. ಬೇರ್ ಮೊಕುಲು ಏರಾದುಲ್ಲೆರ್ ಆಂಡ ಮೊಕುಲು ಎಂಚಿನ ಮಲ್ತೊಂದುಲ್ಲೆರ್ ಬ್ರಹ್ಮ ಬಾಬಾ ಪನೊಂದುಲ್ಲೆರತ್ತೆ. ಎಂಚಿನಂದ್ ಪನೊಂದುಲ್ಲೆರ್. ಬೆಲ್ಲಗ್ ಗೊತ್ತುಂಡು ಬೆಲ್ಲದ ಚೀಲಗ್ ಗೊತ್ತುಂಡು. ಶಿವಬಾಬಾಗ್ ಗೊತ್ತು ಬೊಕ್ಕ ಬ್ರಹ್ಮ ಬಾಬಾಗ್ ಗೊತ್ತು. ದಾಯೆ ಪಂಡ ಬಾಪ್ದಾದಗ್ ಮಸ್ತ್ ದಯ ಬರ್ಪುಂಡು. ಆಂಡ ಇಂಚಿನ ಜೋಕುಲು ಬಾಪ್ದಾದನ ದಯ ಸಂಕಲ್ಪನ್ ಕ್ಯಾಚ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಅಂಚಿನಕುಲು ಬಾಪ್ದಾದನ ಸಂಕಲ್ಪನ್ ಸಹ ಸ್ಪರ್ಶ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐನೆರ್ದವರ ಬಾಪ್ದಾದಗ್ ಜೋಕುಲ್ನ ಬೇತೆ ಬೇತೆ ಪ್ರಕಾರದ ಜೋಕುಲಾಟಿಕೆನ್ ತೂವೊಂದುಪ್ಪುವೆರ್. ಈ ದಿನ ಬಾಪ್ದಾದ ಜೋಕುಲ್ನ ಮಿತ್ತದ ದಯರ್ದ್ ಪನ್ಪೆರ್ ಪಂದ್ ತೆರಿಯೊನ್ರೆ ಬಲ್ಲಿ. ಸತ್ಯಯುಗಟಂತೂ ಏರ್ಲಾ ಎಂಚಿನ ಆಪೆರ್ ಪಂದ್ ಏರೆಗ್ಲಾ ತೆರಿಯುಜಿ. ಕೆಲವು ಜೋಕುಲು ತೆರಿಯುವೆರ್ ಇತ್ತೆನೆ ಮಜಾ ಮಲ್ಪುಗ. ಇತ್ತೆ ಎಂಚಿನ ಮಲ್ಪೊಡು ಪಂದುಲ್ಲರೋ ಮಲ್ಪೊಲ್ಲೆ. ಎಂಕ್ಲೆನ್ ಏರ್ಲಾ ತಡೆಪುನಕುಲು ಆವಡ್, ತೂಪುನಕುಲು ಆವಡ್ ಉಪ್ಪುಜಿ ಪಂದ್ ಕೆಲವು ಜೋಕುಲು ತೆರಿಯುನುವೆರ್. ಆಂಡ ಈ ತಿಳುವಳಿಕೆ ತಪ್ಪಾದುಂಡು. ಆಂಡ ಬಾಪ್ದಾದ ಏರ್ನ ಪುದರ್ನ್ ಏರ್ನ ಪುದರ್ನ್ಲ ಪನ್ಪುಜೆರ್. ಒಂಜಿ ವೇಳೆ ಪುದರ್ ಪಂಡೆರ್ಡ ಎಲ್ಲೆ ಸರಿಯಾದುಪ್ಪು. ಎಂಚಿನ ಮಲ್ಪೊಡು ಪಂದ್ ಪಾಂಡವೆರ್ ತೆರಿಯೊಂದರೋ ಅತ್ತ್ ಇಜ್ಜೋ. ಹಾಂ ಇಂಚ ಮಾತ ನಡಪುಂಡು ನಡಪುಂಡು. ಆಂಡ ನಡಪುಜಿ ದಾಯೆ ಪಂಡ ಬಾಪ್ದಾದನ ಕೈತಲ್ ಪ್ರತಿಯೊರಿಯರ್ದಲ ಪ್ರತಿ ದಿನತ ರಿಪೋರ್ಟ್ ಬರ್ಪುಂಡು. ಬಾಪ್ದಾದ ಪರಸ್ಪರ ವಾರ್ತಾಲಾಪ ಮಲ್ಪುವೆರ್. ಬಾಪ್ದಾದ ಮಾತ ಜೋಕ್ಲೆಗ್ ಕುಡೊನ್ಸರಿ ಸೂಚನೆ ಕೊರೊಂದುಲ್ಲೆರ್. ಇತ್ತೆ ಸಮಯ ಮಾತ ಪ್ರಕಾರರ್ದ್ ಮಸ್ತಾದ್ ಪೋವೊಂದುಂಡು. ಮಾಯೆ ಬೊಕ್ಕ ಪ್ರಕೃತಿ ಸಹ ತಮ್ಮ ಅತಿಯಾಯಿನ ಪಾತ್ರ ಮಲ್ತೊಂದುಂಡು. ಇಂಚಿನ ಸಮಯಡ್ ಬ್ರಾಹ್ಮಣ ಜೋಕುಲು ತನ್ನ ಕಡೆ ಗಮನನು ಸಹ ಅತಿಯಾದ್ ಪಂಡ ಮನ ವಚನ ಕರ್ಮಡು ಅತಿಯಾಯಿನ ಗಮನ ಉಪ್ಪುಂಡು. ಪಂಡ ಬ್ರಾಹ್ಮಣ ಜೋಕ್ಲೆಡ ಪುರುಷಾರ್ಥ ಅತಂಡ ಸಾಧಾರಣ ಪುರುಷಾರ್ಥ ಉಪ್ಪೆರೆ ಬಲ್ಲಿ. ಇತ್ತೆ ಸಮಯ ಮಾತ ರೀತಿಡ್ ಅತಿಯಾದ್ ಪೋವೊಂದುಂಡು ಪಂದ್ ಬಾಪ್ದಾದ ಸೂಚನೆ ಸಹ ಕೊರ್ತೆ. ಬಾಪ್ದಾದ ತೂವೊಂದುಲ್ಲೆರ್ ಸೇವೆದ ಜೊತೆ ಸೆಳೆತ ಮಸ್ತ್ ಎಡ್ಡೆಯಾದುಂಡು. ಸೇವೆಗೋಸ್ಕರ ಸದಾ ಸಿದ್ಧ ಆದುಪ್ಪುವರು. ಒಂಜಿ ವೇಳೆ ಸೇವೆದ ಅವಕಾಶ ತಿಕ್ಕುಂಡ ಪ್ರಯತ್ನಿರ್ದ್ ಸೇವೆಗಾದ್ ತಕ್ಷಣ ತಯಾರಾಪರಾಂಡ ಇತ್ತೆ ಸೇವೆಡ್ ವಾಣಿದ ಜೊತೆ ಜೊತೆಗೆ ಮನಸ್ಸ ಸ್ವಯಂ ಆತ್ಮ ವಿಶೇಷವಾದ ಒಂಜತ್ ಒಂಜಿ ಪ್ರಾಪ್ತಿ ಸ್ವರೂಪದ ಸ್ಥಿತಿ ಸ್ಥಿತಾದ್ ಸೇವೆ ಮಲ್ಪುನೇನು ವಾಣಿರ್ದ್ ಸೇವೆ ಮಲ್ಪುನಗ ಸೇರ್ಸವನೋಡು. ನಿಕುಲು ಭಾಷಣ ಮಲ್ತೊಂದುಲ್ಲರ್ ಪಂದ್ ತೆರಿಯೊನ್ಲೆ. ಪಾತೆರೊಡ್ದು ಭಾಷಣ ಎಡ್ಡೆ ಮಲ್ತೊಂದುಲ್ಲರ್. ಆಂಡ ಆ ಸಮಯ ತಮ್ಮ ಆತ್ಮಿಕ ಸ್ಥಿತಿಟ್ ವಿಶೇಷವಾದ ಶಕ್ತಿ ಶಾಂತಿ ಅಂಚನೆ ಪರಮಾತ್ಮನ ಪ್ರೀತಿ ಈ ರೀತಿ ಒಂಜತ್ ಒಂಜಿ ವಿಶೇಷ ಅನುಭೂತಿದ ಸ್ಥಿತಿಟ್ ಸ್ಥಿತಾದ್ ಮನಸ್ಸುದ ಮೂಲಕ ಆತ್ಮಿಕ ಸ್ಥಿತಿತ ಪ್ರಭಾವನು ವಾಯುಮಂಡಲೊಡು ಪರಡೊಂದು ಜೊತೆ ಜೊತೆಟ್ ವಾಣಿರ್ದ್ ಸಂದೇಶನು ಕೊರ್ಪುನ ಸೇವೆನ್ ಮಲ್ಪುಲೆ. ಇಂಚ ವಾಣಿದ ಮೂಲಕ ಸಂದೇಶನು ಕೊರೊಂದು ಮನಸ್ಸುದ ಆತ್ಮಿಕ ಸ್ಥಿತಿತ ಮೂಲಕ ಅನುಭೂತಿನ ಮಲ್ಪಲೆ. ಭಾಷಣದ ಸಮಯಡು ನಿಕಲ್ನ ಪಾತೆರ ನಿಕಲ್ನ ಮಸ್ತಕೊರ್ದು, ನಿಕಲ್ನ ಕಣ್ಣುರ್ದು, ನಿಕಲ್ನ ಚಹರೆದ ಅನುಭೂತಿದ ಲಕ್ಷಣ ಈ ರೀತಿ ತೋಜುಡು. ಇನಿ ಬಾಪ್ತ ಭಾಷಣ ಅಂತೂ ಕೇಂದ ಆಂಡ ಇನಿತ ಭಾಷಣಡು ಪರಮಾತ್ಮನ ಪ್ರೀತಿದ ಮಸ್ತ್ ಎಡ್ಡೆ ಅನುಭವ ಆವೊಂದಿತ್ತುಂಡು. ಇಂಚ ಭಾಷಣದ ಫಲಿತಾಂಶಡು ನಿಕುಲು ಮಸ್ತ್ ಎಡ್ಡೆ ಮಲ್ ಪಾತೆರುವರು. ಮಸ್ತ್ ಎಡ್ಡೆ ಎಡ್ಡೆ ಪಾತೆರನು ಪಣ್ತರು ಪಂದ್ ವರ್ಣನೆ ಮಲ್ಪುಲಕ ಅಂಚನೆ ತಮ್ಮ ಆತ್ಮ ಸ್ವರೂಪ ಅನುಭೂತಿದ ವರ್ಣನೆನ್ ಸಹ ಮಲ್ಪೊಡು. ಆ ಅನುಭೂತಿಲ ಮನುಷ್ಯಾತ್ಮಗ್ ವೈಬ್ರೇಶನ್ ರೂಪೊಡು ಮುಟುದು ವಾಯುಮಂಡಲೊಡು ಪರಡೊಡು. ಒಂಜಿ ವೇಳೆ ವಾತಾವರಣ ಶೀತಲ ಆದುಪ್ಪೊಡು ಪಂದಿತ್ತುಂಡ ವಿಜ್ಞಾನದ ಸಾಧನೊರ್ದು ಶೀತಲ ವಾತಾವರಣನ್ ಮಲ್ಪೆರೆ ಸಾಧ್ಯ ಉಂಡು. ಅಪಗ ಮಸ್ತ್ ತಂಪಾದುಂಡು ಪಂದ್ ಮಾತೆರೆಗ್ಲ ಅನುಭವ ಆಪುಂಡು. ಅವೇ ರೀತಿ ಬೆಚ್ಚದ ವಾತಾವರಣ ಸಹ ಅನುಭವ ಮಲ್ಪೆರೆ ಸಾಧ್ಯ ಉಂಡು. ಈ ರೀತಿ ವಿಜ್ಞಾನೊರ್ದು ಚಳಿಟ್ ಬೆಚ್ಚದ ಅನುಭವ ಬೆಚ್ಚೊಡು ಚಳಿತ ಅನುಭವ ಮಲ್ಪೆರೆ ಸಾಧ್ಯ ಉಂಡು. ಐರ್ದಾವರ ನಿಕಲ್ನ ಸೈಲೆನ್ಸ್ ಶಕ್ತಿರ್ದ್ ಪ್ರೇಮ ಸ್ವರೂಪ ಸುಖ ಸ್ವರೂಪ ಶಾಂತಿ ಸ್ವರೂಪ ವಾಯುಮಂಡಲದ ಅನುಭವನ್ ಮಲ್ಪೆರೆ ಸಾಧ್ಯ. ಇತ್ತೆ ಇಂದೇನು ರಿಸರ್ಚ್ ಪಂಡ ಸಂಶೋಧನೆ ಮಲ್ಪುಲೆ. ಕೇವಲ ಎಡ್ಡೆದುಂಡು ಎಡ್ಡೆದುಂಡು ಪನ್ಪುನವು ಮಾತ್ರವತ್ತಾಂಡ ನಿಕುಲ್ಲ ಎಡ್ಡೆದುಪ್ಪೊಡು. ಅಪಗ ಸಮಾಪ್ತಿದ ಸಮಯನು ಸಮಾಪ್ತಿ ಮಲ್ಪುಲೆ. ನಿಕಲ ರಾಜ್ಯನು ಕನಪರ್. ನಿಕ್ಲೆಗ್ ನಿಕಲ್ನ ರಾಜ್ಯದ ನೆನಪು ದಾಯೆಗ್ ಬರ್ಪುಜಿ. ಸಂಗಮ ಯುಗತ ಶ್ರೇಷ್ಠ ವಜ್ರ ಸಮಾನ ಆದುಪ್ಪುನವು ಸಹ ಸರಿಯಾದುಂಡಾಂಡ ಹೇ ದಯ ಹೃದಯಿ ವಿಶ್ವ ಕಲ್ಯಾಣಕಾರಿ ಜೋಕುಲೆ ದುಃಖ ಅಶಾಂತಿಡುಪ್ಪುನ ನಿಕಲ್ನ ಸಹೋದರ ಸಹೋದರಿಯರ ಮಿತ್ತ್ ದಯೆ ಬರ್ಪುಜೆ. ದುಃಖಮಯ ಜಗತ್ತನ್ನು ಸುಖಮಯವಾದ ಮಲ್ಪುನ ಉತ್ಸಾಹ ಬರ್ಪುಜೆ. ಈ ಉಮ್ಮಂಗ ಬರ್ಪುಜೆ. ದುಃಖನು ತುಯ್ಯರೆ ಇಷ್ಟ ಮಲ್ಪುನಾಂಡ ಬೇತೆ ಅಕಲ್ನ ದುಃಖನು ತೂಲೆ. ಅಕುಲು ನಿಕಲ್ನ ಸಹೋದರ ಸಹೋದರಿಯರನ್ನ ದುಃಖನು ತುಯ್ಯರೆ ಇಷ್ಟ ಆಪುಂಡುದಾನೆ. ಇತ್ತೆ ನಿಕಲ್ನ ದಯಾ ಸ್ವರೂಪ ಕೃಪಾ ಸ್ವರೂಪನು ಪ್ರತ್ಯಕ್ಷ ಮಲ್ತೊನ್ಲೆ. ಈ ಕಾರ್ಯಕ್ರಮನು ಮಲ್ತೊಂದು ಈ ಕಾರ್ಯಕ್ರಮನು ಮಲ್ತೊಂದು ವರ್ಷಲ ಸಹ ಸಮಾಪ್ತಿ ಆಂಡ್ ಪಂದ್ ಕೇವಲ ಸೇವೆಡ್ ವ್ಯಸ್ತರಾವೊಚ್ಚಿ. ಇತ್ತೆ ದಯಹೃದಯಾದ್ ದೃಷ್ಟಿರ್ದಾವಡ್ ಅನುಭವರ್ದಾವಡ್ ಆತ್ಮಿಕ ಸ್ಥಿತಿತ ಪ್ರಭಾವರ್ದ ಆವಡ್ ಈ ರೀತಿ ಎಂಚಾಂಡಲ ದಯೆನ್ ತೋಜಿಪಲೆ. ದಯಾ ಹೃದಯ ಆವೊಡು. ಬಾಪ್ದಾದ ಕುಡೊಂಜಿ ವಿಷಯವನ್ನು ತೂತೆರ್. ಐನ್ ತೆರಿಪವುನ್ಲ ಎಡ್ಡೆ ಆದುಪ್ಪುಜಿ. ಕೆಲವೊಂದು ಸರಿ ಕೆಲವು ಉತ್ತಮ ಪುರುಷಾರ್ಥಿ ಜೋಕುಲ ಸಹ ಬೇತೆಕ್ಲ್ನ ಪಾತೆರೊಡು ಮಸ್ತ್ ಪ್ರವೇಶ ಆಪೆರ್. ಬೇತೆಕ್ಲ್ನ ಪಾತೆರೊನು ತೂಪುನವು ಬೇತೆಕ್ಲ್ನ ಪಾತೆರೊನು ವರ್ಣನೆ ಮಲ್ಪುನವು ಅಂಚನೆ ತೂಪುನ ಸಹ ವ್ಯರ್ಥ ಪಾತೆರ ಆದುಂಡು. ಪರಸ್ಪರ ಬೇತೆಕ್ಲ್ನ ವಿಶೇಷತೆನ್ ವರ್ಣನೆ ಮಲ್ಪುನವು ಕಡಿಮೆ. ಪ್ರತಿವರ್ಣ ವಿಶೇಷತೆ ತೂಪುನವು ವಿಶೇಷತೆನ್ ವರ್ಣನೆ ಮಲ್ಪುನವು ಅಂಚನೆ ಅಕಲ್ನ ವಿಶೇಷ ಮೂಲಕ ಅಕಲೆಗ್ ಉಮ್ಮಂಗ ಉತ್ಸಾಹವನ್ನು ಕನಪುನವು ಕಡಿಮೆ. ಆಂಡ ವಾ ವ್ಯರ್ಥ ಪಾತೆರೊನು ಬಾಪ್ದಾದ ಬುಡ್ಪೆರೆ ಪನ್ಪೆರೋ ಬುಡಿಯರೆ ಪನ್ಪೆರೋ ಐನ್ ಸ್ವಯಂ ಬುಡ್ರೆ ಪ್ರಯತ್ನನ್ಲ ಸಹ ಮಲ್ತೊಂದುಲ್ಲೆರ್. ಆಂಡ ಬೇತೆ ಅಕ್ಲೆನ್ ತೂಪುನ ಅಭ್ಯಾಸಲ ಸಹ ಉಂಡು. ಇಂದೆಟ್ ಹೆಚ್ಚ ಸಮಯ ಪೋಪುಂಡು. ಬಾಪ್ದಾದ ಒಂಜಿ ವಿಶೇಷ ಶ್ರೀಮತನ್ ಕೊರೊಂದುಲ್ಲೆರ್. ಅವು ಸಾಧಾರಣ ವಿಷಯವಾದುಂಡು. ಆಂಡ ಐರ್ದ್ ಹೆಚ್ಚ ಸಮಯ ವ್ಯರ್ಥವಾದುಂಡು. ಪಾತೆರೊಡು ನಿರ್ಮಾಣತೆ ಇತ್ತಿನಕುಲಾದುಪ್ಪುಂಡು. ಪಾತೆರೊಡು ನಿರ್ಮಾಣತೆ ಕಡಿಮೆ ಆಯೆರೆ ಬಲ್ಲಿ. ಒಂಜಿ ವೇಳೆ ಸಾಧಾರಣವಾದ ಪಾತೆರ್ಲೆ ಈ ರೀತಿ ಪಾತೆರೊಡಾಪುಂಡು ಪಂದ್ ತೆರಿಯೊನುವೆರ್. ಆಂಡ ನಿರ್ಮಾಣತೆದ ಬದಲಾದ ಒವ್ವೆ ಅಧಿಕಾರರ್ದ್ ನಿರ್ಮಾಣತೆರ್ದ್ ಪಾತೆರಂದೆ ಉಪ್ಪುನಗ ಒಂತೆ ತಮ್ಮ ಕರ್ತವ್ಯದ 5% ಅಭಿಮಾನ ತೋಜೊಂದುಪ್ಪುಂಡು. ನಿರ್ಮಾಣತೆ ಬ್ರಾಹ್ಮಣ ಜೀವನದ ವಿಶೇಷ ಶೃಂಗಾರವಾದುಂಡು. ಮನಸ್ಸುಡು ಪಾತೆರೊಡು ಸಂಬಂಧ ಸಂಪರ್ಕೊಡು ಈ ಮೂಜಿ ವಿಷಯಡು ನಿರ್ಮಾಣತೆ ಇತ್ತುದು ಒಂಜಿ ಪಾತೆರೊಡು ಕಡಿಮೆ ಇತ್ತುಂಡಲ ಸಹ ಮಸ್ತ್ ನಷ್ಟ ಆಪುಂಡು. ಈ ರೀತಿ ಒಂಜಿ ಕಡಿಮೆ ಆಂಡಲ ಸಹ ಪಾಸ್ವಿತಾನರಾಯರೆ ಬುಡ್ಪುಜಿ. ನಿರ್ಮಾಣತೆ ಮಹಾನತೆ ಆದುಂಡು. ಕೆಲವು ಜೋಕುಲು ತಮಾಸೆಡು ಈ ರೀತಿ ಪನ್ಪೆರ್. ಸದಾ ಎಂಕುಲೆ ಬಗ್ಗೊಡು ದಾನೆ ಬೇತೆ ಅಕುಲು ಈ ಸಹ ಬಗ್ಗಡ್. ಆಂಡ ನಿರ್ಮಾಣತೆ ಪಂಡ ಎಂಕುಲೆ ಬಗ್ಗುನತ್. ಎಂಕುಲು ಬಗ್ಗುನಿ ಪಂಡನೆ ಬೇತೆ ಅಕ್ಲೆನ್ ಬಗ್ಗವನಾದುಂಡು. ಆತ್ಮದ ಪಾತೆರ ಒಂಜಿ ಕಡೆ ಉಪ್ಪಡು. ವಾಸ್ತವಿಕವಾದ ಎಂಕುಲು ಬಗ್ಗುನಿ ಪಂಡ ಪರಮಾತ್ಮಲ ಸಹ ನಿಕಲೆಗ್ ಅರ್ಪಣೆ ಆಪೆರ್. ನಿರ್ಮಾಣತೆ ಸ್ವತಃವಾದ ನಿರಂಕಾರಿಯಾದ್ ಮಲ್ಪೊಡು. ನಿರಂಕಾರಿ ಅನುಭವ ಪುರುಷ ಆಪ್ನ ಪುರುಷಾರ್ಥ ಮಲ್ಪೊಡುಂದಿಜ್ಜಿ. ನಿಕಲ್ನ ನಿರ್ಮಾಣತೆ ಪ್ರತಿಯೊರಿನ ಮನಸ್ಸುಡು ನಿಕ್ಲೆಗಾದ ಪ್ರೀತಿರ್ದ್ ಸ್ಥಾನನು ಕೊರ್ಪುಂಡು. ನಿರ್ಮಾಣತೆ ಪ್ರತಿಯೊರಿನ ಮನಸ್ಸುರ್ದು ನಿಕ್ಲೆಗಾದ ಆಶೀರ್ವಾದವನ್ನು ಕೊರ್ಪುಂಡು. ಮಸ್ತ್ ಆಶೀರ್ವಾದಲು ತಿಕ್ಕುಂಡು. ಪುರುಷಾರ್ಥದ ಆಶೀರ್ವಾದಲು ಲಿಫ್ಟ್ದ ಬದಲಾದ ರಾಕೆಟ್ದ ಕೆಲಸವನ್ನು ಮಲ್ಪುಂಡು. ಏರ್ ಎಂಚಿನಕುಲೆ ಆದುಪ್ಪಡು, ಏತೆ ವ್ಯಸ್ತ ಆದುಪ್ಪಡು, ಏತೆ ಕಠೋರ ಹೃದಯದಕುಲು ಆದುಪ್ಪಡು, ಏತೆ ಕ್ರೋಧಿ ಆದುಪ್ಪಡು. ಅಂಡ ನಿರ್ಮಾಣತೆ ನಿಕ್ಲೆಗ್ ಮಾತನ ಮೂಲಕ ಸಹಯೋಗನು ಕೊರ್ಪುನಾದ್ ಕೊರ್ರೆಗಾದ್ ನಿಮಿತ್ತ ಆದುಂಡು. ನಿರ್ಮಾಣತೆ ಪ್ರತಿಯೊರಿನ ಸಂಸ್ಕಾರದೊಟ್ಟಿಗೆಲ ಸ್ವಯಂನು ಹೊಂದಿಕೆ ಮಲ್ತೊಂದು ನಡಪುನ ಅಂಚ ಮಲ್ಪೌಂಡು. ಸ್ವಯಂನ ನಿರ್ಮಾಣತೆ ಅಪ್ಪಟ ಚಿನ್ನ ಆದುಪ್ಪುನ ಕಾರಣ ಸ್ವಯಂ ಎಂಚ ಬೋಡೋ ಅಂಚ ಅಳವಡಿಸುವನ ವಿಶೇಷತಲೆ ಬರ್ಪುಂಡು. ಪಾತೆರ ಚಲನೆಡ್ ಸಂಬಂಧ ಸಂಪರ್ಕಡು ಸೇವೆಡ್ ಪರಸ್ಪರ ಜೊತೆಟ್ ನಿಕಲ್ನ ನಿರ್ಮಾಣತೆದ ಸ್ವಭಾವ ವಿಜಯನು ಪ್ರಾಪ್ತಿ ಮಲ್ಪುಂಡು. ಆಯ್ನೆರ್ದಾವರ ಬಾಪ್ತಾದ ಈ ವರ್ಷಗ್ ವಿಶೇಷವಾದ ನಿರ್ಮಾಣ ನಿರ್ಮಲ ವರ್ಷ ಪಂದ್ ಪುದರ್ ಕೊರೊಂದುಲ್ಲೆರ್. ಈ ರೀತಿಯಾದ ಈ ವರ್ಷವನ್ನು ಆಚರಣೆ ಮಲ್ತೊಂದುಲ್ಲೆರತೆ. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಗಳ ವ್ಯರ್ಥರ್ದು ಮುಕ್ತಾಪುನೇನು ತೂಯರೆ ಇಷ್ಟ ಮಲ್ಪೆರು. ಮುಕ್ತಿ ವರ್ಷನ ಆಚರಣೆ ಮಲ್ತದು ಒವ್ವೆ ಕಡಿಮೆ ಇತ್ತುಂಡಲ ಸಹ ಕಡಿಮೆಗ್ ಮುಕ್ತಿನ ಕೊರ್ಲೆ. ದೇಪಂಡ ಓಡೆ ಮುಟ್ಟ ಮುಕ್ತಿನ ಕೊರ್ಪುಜೆರ್ ಪಂದಿತ್ತಂಡ ಮುಕ್ತಿಧಾಮಗು ಬಾಬನ ಜೊತೆ ಪಾಯರೆ ಸಾಧ್ಯ ಇಜ್ಜಿ. ಮುಕ್ತಿನ ಕೊರ್ಪರ ಮುಕ್ತಿ ವರ್ಷನ ಆಚರಣೆ ಮಲ್ಪರ ಏರ್ ಆಚರಣೆ ಮಲ್ಪೆರು? ಅಕುಲು ಕೈಗದ್ದಲೆ ಆಚರಣೆ ಮಲ್ಪರ ಪರಸ್ಪರ ತೂವೊಂದುಲ್ಲರತ್ತೆ ಆಚರಣೆ ಮಲ್ತೊಂದುಲ್ಲರ? ಎಡ್ಡೆ ವಿಷಯ. ಒಂಜಿ ವೇಳೆ ಮುಕ್ತಿ ವರ್ಷನ ಆಚರಣೆ ಮಲ್ಪರ ಪಂದಿತ್ತಂಡ ಬಾಪ್ದಾದ ರತ್ನಾಭರಣೊಡ್ದು ಜಿಂಜಿನ ತಟ್ಟೆಡ್ ಮಸ್ತ್ ಮಸ್ತ್ ಶುಭಾಶಯನ ವಂದನೆನು ಅಭಿನಂದನೆನು ಕೊರ್ಪೆರು. ಎಡ್ಡೆ ವಿಷಯ. ನಿಕ್ಲೆನ್ ಸಹ ಮುಕ್ತಾದ ಮಲ್ಪ್ಲೆ, ತಮ್ಮ ಸಹೋದರ ಸಹೋದರಿಯರನ್ನು ದುಃಖರ್ದು ದೂರ ಮಲ್ಪ್ಲೆ. ಇಂಚಿನ ಅಸಹಾಯಕತೆಗೆ ಮನಪೂರ್ವಕವಾದಲ ಸಹ ಖುಷಿರ್ದು ಈ ಪಾತೆರ ಬರೋಡು, ಎಂಕ್ಲ್ನ ಬಾಬಾ ಬತ್ತದ ಬಿಡ್ತೇರು ಪಂದ್. ಸರಿತಾನೆ? ಎಡ್ಡೆ ವಿಷಯ. ನಾಲ್ ಕಡೆತ ಸರ್ವ ಪದಮ ಪವಿತ್ರ ತನ್ನ ಪರಮ ಪವಿತ್ರ ಆತ್ಮಗು ಸದಾ ನಿರ್ಮಾಣ ಅದು ನಿರ್ಮಾಣ ಮಲ್ಪುನಂಚಿನ ಬಾಪ್ತಾದನ ಕೈತಲು ಆತ್ಮಲೆಗ್ ಸದಾ ತಮ್ಮ ಪುರುಷಾರ್ಥದ ವಿಧಿನ ತೀವ್ರ ಮಲ್ತೊಂದು ತೀವ್ರತೆರೆದು ಸಂಪನ್ನಾಪುನಂಚಿನ ಸ್ನೇಹ ಆತ್ಮಲೆಗ್ ಸದಾ ತಮ್ಮ ಉಳಿತಾಯದ ಖಾತೆಯನ್ನು ಉಳಿತಾಯ ಮಲ್ಪುನಂಚಿನ ತೀವ್ರ ಪುರುಷಾರ್ಥಿ ತೀವ್ರ ಬುದ್ಧಿತ್ತಿನ ಜೋಕ್ಲೆಗ್ ವಿಶಾಲ ಬುದ್ಧಿದ ಶುಭಾಶಯಲು. ನೆನಪು ಪ್ರೀತಿದ ಜೊತೆಟ್ ಮಾತ ಜೋಕ್ಲೆಗ್ ನಮಸ್ತೆ. ವರದಾನ: ಒಂಜೆ ಬಲ ಒಂಜೆ ಭರವಸೆದ ಆಧಾರದ ಮಿತ್ತು ಮಾಯಿನ ಸೆರೆಂಡರ್ ಮಲ್ಪುನಂಚಿನ ಶಕ್ತಿಶಾಲಿ ಆತ್ಮಭವ. ಒಂಜೆ ಬಲ ಒಂಜೆ ಭರವಸೆ ಪಂಡ ಸದಾ ಶಕ್ತಿಶಾಲಿ. ಒಲ್ಪ ಒಂಜಿ ಬಲ ಒಂಜಿ ಭರವಸೆ ಉಂಡು ಅಲ್ಪ ಏರ್ಲ ಗದ್ಯರೆ ಸಾಧ್ಯ ಇಜ್ಜಿ. ಅಕಲ್ನ ಎದುರುಡು ಮಾಯೆ ಮೂರ್ಛಿತ ಆದ್ ಬಿಡ್ಪುಂಡು, ಸೆರೆಂಡರ್ ಆದ್ ಬಿಡ್ಪುಂಡು. ಮಾಯೆ ಸೆರೆಂಡರ್ ಆಂಡ್ ಪಂದಿತ್ತಂಡ ಸದಾ ವಿಜಯಾದೇ ಉಪ್ಪೇರು. ಆಯ್ನೆರ್ದವರ ಇಂದುವೆ ನಸೆ ಉಪ್ಪಾಡು ವಿಜಯ ಎಂಕಲ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಈ ಅಧಿಕಾರನು ಏರ್ಲ ದೆತೊನ್ರೆ ಸಾಧ್ಯ ಇಜ್ಜಿ. ಹೃದಯಡಿ ಸ್ಮೃತಿ ಇಮರ್ಜ್ ಆದುಪ್ಪಾಡು, ಎಂಕುಲೆ ಕಲ್ಪ ಕಲ್ಪದ ಶಕ್ತಿಯರು ಬೊಕ್ಕ ಪಾಂಡವರು ವಿಜಯಾದುಲ್ಲ ಆದುಪ್ಪ ಕುಡ ಆಪ. ಸ್ಲೋಗನ್: ಪೊಸ ಪ್ರಪಂಚದ ಸ್ಮೃತಿರ್ದು ಸರ್ವ ಗುಣತ್ತ ಆಹ್ವಾನ ಮಲ್ಪಲೆ ಬೊಕ್ಕ ತೀವ್ರಗತಿರ್ದು ಮುಂದುವರಿಲೆ. ಸೂಚನೆ: ಇನಿ ತಿಂಗೊಳ್ದ ಮೂಜಿನೇ ಐತಾರ ಅಂತಾರಾಷ್ಟ್ರೀಯ ಯೋಗ ದಿನವಾದುಂಡು. ಮಾತ ಬ್ರಹ್ಮವತ್ಸರು ಸಂಘಟಿತ ರೂಪೊಡು ಬಯ್ಯಡ 6:30ರ್ದು 7:30 ಮುಟ್ಟಗ್ ವಿಶೇಷ ಸಂತುಷ್ಟ ಮನಿಯಾದ್ ವಾಯುಮಂಡಲಡ್ ಸಂತುಷ್ಟತೆದ ಕಿರಣನ್ ಪರಡಲೆ. ಅಸಂತುಷ್ಟ ಆತ್ಮಗು ಸಂತುಷ್ಟ ಆಪುನಂಚಿನ ಶಕ್ತಿ ಕೊರ್ಲೆ. ಮನಸ ಸೇವೆನ್ ಮಲ್ಪುಲೆ. ಅಚ್ಚ, ಓಂ ಶಾಂತಿ.